ಆ ಸಾವದ ಮರನೇ ರಿಪೇರಿ ಮಲ್ದು ಕಾಣತೀನಿ. ಎಲ್ಪರು ಬೈಗತ್ತೊಂದು ಎಲ್ಪ ಮೂಜಿ ಕಾಸದೆ ಇಂಚಿನ ರಿಪೇರಿ ಮಲ್ದೇನಾ ಅರಿದ ಜೋ ದೂರೋಡು ತೂನಾಗ ಒಂಚೂರು ಪುಗೆ ಒತ್ತಿನಲ್ಕ ಒಂದು ಅಲ್ಪ. ಇನಿ ಕೋಡೆ ಒಂಜಿ ಮುಕ್ಕುಲ್ಲೊಂಜಿ ಕಾಸು ತಿನ್ಪಿನೆಕ್ಕ್ ಲೆಕ್ಕ ಉಂಡ ಮಾರ್ರೆ. ಯಬ್ಬಾ. ಕಮಲಾ, ಓ ಕಮಲಾ. ಓ. ಒಡೆ ಸೈತ್ ಪೋಯಾಯ. ಆನೆ ಗುವೆಲಕ್ಕೆ ಲಾಗ್ಯಾನ ನೀರು ಕಂಡ್ರೆ. ಓ ಪೊಂಜು. ದಾದೆ ದಾದೆ ಬೊಬ್ಬೆ ನಿಂಚಿನ ಕರ್ಮ ಒಂಜಿ ನೀರು ಅವ್ಳು ಬೆಚ್ಚಾವಚ್ಚ ಇರೇ ಚೌಲ್ ನೀರು ಚಪ್ಪುನ್ ಲಜ್ಜಿಗೆ ಕರ್ಮ. ಗುವೆಲ್ದ ಉಲಯ ಪೋದು ನೀರು ಅನ್ನ ತಿನ್ನಿ ಇಂಚಿನ ಇಂಚಿನ. ಗುವೆಲ್ದ ಬೆಚ್ಚಾವಚ್ಚವು ಒಂಜಿ ಕುಲ್ಲಂಟ್ರೆ ಪುರ್ಸತ್ತಿಜ್ಜಿ ಪರ ಪರ ಬನದು ನೆರೊಂದೇ ಪೋಡು ದೊಂಡೆ ನಾಲೈ ದೀವಂದಿನ. ನೆರ್ಬಿನಿ ಎಂಜಿನ ಈ ಮಗನ ಮೂಜಿ ದಿನ ಉಂಡು ಓನು ಬರಂದೆ. ಸೇರ್ನ. ನೀ ಮಗನ. ನೀ ಕೋಟೆ ರಾತ್ರಿ ಏಡ ಬಾತೀರ್ನಿ ಕೋಟೆ ಏನಾತ ಫೋನ್ ಬಾಯ್ದೀನಿ ಮಗನಾತ. ಏರಿಯ. ಇರ್ಲ ಮಗನ. ಏರು ಬಾತಿರ್ನಿ. ಮಗ ಏರು ಬಾತಿರ್ದೀನಿ. ಯಾ. ಈರ್ ಏರು ಬಾತಿರ್ದೀನಿ ನಿನ್ನ ಕೋಡೆ ಇಂದ ಕೋಡೆ ಬಾತಿರ್ದೀನಿ ನೀನು ನೆನಪಿಜ್ಜಿ ಮೇರೆ ಪ್ರಾಯ ಒಂದು ಬತ್ತೀನಿ ನನ್ನ ನಾನು ಎಂಡ ಸುಮಾರು ಪಡ್ತು ಬಾತಿರ್ತೆ ನೀರೇ ಫೋನ್ ಕೊಡ್ಜ. ಎಂಕುಲು ಸೌಖ್ಯ ಮನೋದು ಪನೋಡಿತ್ತುಂಡು. ಅವು ಯಾ ಪಂತೇನ್. ಅಂತಾರ. ఒక ಸೌಖ್ಯ ಚಿನ್ನ ಅನ್ನೋದು ಪಾರ್ವಾಡ ಆತ ದೂರ ಹೊಡ್ದು ಜೋಕ್ಲೆ ಭಂಗ ಕೊರ್ರೆ ಬಲ್ಲಿ ಅಪಲ ಜೋಕ್ಲೆ ಲೆಕ್ಕೊಡು. ಯೋಕುಲು ರಡ್ಡು ಇತ್ತಿನ ಒಂಜಿ ಅಮೆರಿಕ. ಹಾಂ. ಎಂಗಲೆ ಪನ್ರನೇ ಎಡ್ಡೆ ಮಗೆ ಅಮೆರಿಕೋಡುಲ್ಲೇ ಉಂಡದು. ಇದೇ ದೊಂಡೇರು ಕಪ ಉಂಡಿ ಪಕ್ಕಡೆ ಐನೂರು ಉಬ್ಬಿಲೆ ಅಂಚಿ. ಒಂದು ಕಣ್ಣುದ ಎಲ್ಪ ರೂಪಾಯಿ ತೊಂದೆಗೆ ಮರಣಿ. ದಾನೆ ಅಂಡು. ತೋಜಿ ಆ ಪುಗೆ ಬರ್ಪುಂಡು ಪುಗೆ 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 ಒಂದುಂಡು. ಉಗೆ ಎತ್ತವು ಅವು ಇರೇ ಕಣ್ಣು ಮೈಂದ ಆತನು ಅಂಚವು ಇರೇ ದೂರ ತೋಜ್ಜ. ಏಜಿ ಪುಗೆ ಪುಗೆ ತೋಜುನ್ ಪುಗೆ. ಕೆಲವು ಸರಿ ದೀಂಡ ತೋಜುಜಿ, ಕೆಲವು ಸರಿ ಗೆತ್ತುಂಡ ತೋಜುಜಿ. ಸಮಾಧಿಲೆ ಈತ ಪ್ರಾಯಾರ ಬಲ್ಲಿ ಹಾಂ ಇತ್ತ ತೋಜುನ ಏನ್ ತೋಜುವನಾ? ಹಾಂ. ಕಮಲ ತೋಜುವಲ್ಲ. ಹಾಂ ಕಮಲ ತೋಜುವಲ್ಲ ಪೂರ ಬಾಕ್ಸ್ ಇರ ಮಾತ್ರೆ ತೊಂಡಾರ ಮಾತ್ರೆ ಕಾಂಡೆ ತೊಂಡು ಮಾತ್ರೆ ತೊಂಡಾರ. ಅವು ಕೊರ್ತಾನೈ. ಅವಳು ಇರ್ನ ತಲೆ ಮುದ ಅಲ್ಪ ದೀತಿನತಿ ಅಂದೆ ತೊಂದ್ರೆ ಅಪ್ಪುಜ ಬಗ ಚೀಕ ಮಾತ್ರ ಕೊರ್ತಿಜಿಂದ ಬನ್ನಿಯಾರನ. ಓ ರಾಮ ಒಂಜಿ ತತ್ತು ಪೋಂಡ. ಇದೆ ತತ್ತು ಪಕ್ಕಡೆ. ಮಗಲ್ನ ಬೋನು ಬತ್ತುಂಡ. ಮಗಲ್ನ ಬೈದಿನತ. ಮಗಲ್ನ ಮುರಾಣಿ ಬತ್ತಿನತಿ ಮಗನ ಕೋಡ್ ರಾತ್ರಿ ಬತ್ತಿನತ. ಎಂಕ್ ಪೂರಾ ಮರತು ಪೋಪುಣ್ಯ ಮೇರೇನ್ ಪಾತೊಂದು ಎಂಚೆ ದಿನದ ಪುಣ್ಯ. ಎಂಕ್ ಪಾತೆರ ಕೊರ್ತುಜಿ ಮಗ. ಇರೇಗ ಇತ್ತ ಮರ ಪುನ ಹೆಚ್ಚಾತನು ಕೋಡೆ ರಾತ್ರಿ ಇರ್ನ ಮಗನ ಫೋನ್ ಬರ್ತೀನಿ ಮುರಾಣಿ ಇರ್ನ ಮಗಲ್ನ ಫೋನ್ ಬರ್ತೀನಿ ಇರ್ ಮಗಲ್ನ ಬತ್ತ ಫೋನ್ ಬರ್ತೀನಿ ಕಥ ಇರ್ ಆ ವಾ ಬಣ್ಣ ಕಿಸ್ ಕೊರ್ನಿ ಬೇತಾಕ್ಲಿ ಫೋನ್ ಜೋಗ್ಲಿ ಅಂತ ಕಿಸ್ ಕೊಡ್ತುವಾರ. ಮಗಲ್ನ ಬಾಲೆ. ಅಲೇಕ್ ಕಿಸುಗೊರ್ನೆ ಅನ್ನ. ಹಾ ಈರೇರೆಗೆ ಎನ್ನದು ಕಿಸ್ ಕೊಡ್ತೀನಿ. ಅವು ಬಾಯಮ್ಮ. ಬಾಯ್. ಎರೆ ಕಿಸುಗೊರ್ನೆ. ಕರ್ಮ ಬಾತಿರುವಾರಿ. ಹತ್ತು. ಬಾಯಮ್ಮ ಕಿಸು ಕೊಡ್ದು ಆ ಪೊರ್ಬು ಹತ್ತದ ಬೆಟ್ಟು ಕುಂತಾಡಂದ ದುಮ್ಮೆ ನಿಂಗುಣ ಪರ್ಬು ಪೊರ್ಬಾಯ್ ఆయన ವಿಷಯ ಬಾತಿರ್ಚಿ ಮಕ್ಕಳೆ ರೋಬಟನ ಬತ್ತದ ಮತ್ತೆ ಕಿರಿಕಿರಿ ಅನ್ಪರೆ ಜೋಕುಲ್ಲ ಇಚ್ಚಡಿ ಆಪಲ್ಲ ನಮ್ಮ ಎನ್ನರೆ ಬಲ್ಲಿ ಅಂಚ ಇಂಚಾನ್. ನಿನ್ನ ಪೆನ್ಷನ್ ಬೈದಂದ. ಓ. ಪೆನ್ಷನ್. ಹೋಯ್ತ ಪೆನ್ಷನ್ ಎನ್ನ ಟೀಚರ್ನ ಬೇಲದ. ಹಾ. ಆಯ್ತ ಪೆನ್ಷನ್ ಬರ್ಪುಂಡು. ಅವು ಬತ್ತುಂಡ. ದಾನೆ. ಮಗನ ಕಾಸು ಬೈದಿ. ಬರ್ಪುಂಡು ಬರ್ಪುಂಡು ಕಾಸಿಗೆ ಕಾತುಗುಳ್ಳರಲ್ಲಿ ನಮ್ಮೇಟು ನಮ್ಮ ದಿನದ ಪೋಡು ಜೋಕುಲ್ ಕೊರ್ಪೇರು ಜೋಕುಲ್ ಕೊರ್ಪೇರು ಆಪಲ ಕಾಪರೆ ಅಲ್ಲಿ ನಂಗೆ ಕೈ ಕತೆ ಏನಿತ್ತು ಗೌರ್ಮೆಂಟ್ ಬೇಲೆ ಬುಡಿವಕ್ಕ ಎಂಗೆ ತಿಕ್ಕುಜಿ ಪೆನ್ಷನ್ ತಿಕ್ಕುಜ ಐಟ್ ನಂಗೆ ದಿನದ ಪೊಲಿ ಜೋಕುಲ್ ಕಡ್ಪುಂಡು ಕಡ್ಪುಡು ಇದಿಲ್ಲ ಪಾಡು ನಂಗೆ ತಾನೆ. ಅಂದೆ. ಓ. ಎದುರ್ದ ಇಲ್ಲದ. ಉಪ್ಪಾಡು ಓಡಿ ಜಾರ್ದನ. ಅಜ್ಜಿ ಅಲ್ಪ ಒಂಜಿ 25 ಸೆನ್ಸ್ ಜಾಗ ಮಾರುವರೆಗೆ ಗೆತೊನ್ಗನ. ಓ. ಗೆತೊನ್ಗನ ನಮ್ಮ. ಯಾಪ ಇತ್ತೇಗ. ಇರುವ ನಮ್ಮ ಜಾಗಡಿರ್ನ ಪುನಃ ಕಂಪೇರೆ ಬಲ್ಲಿ ಅಂತೀರ ಇಂಚಿನ ಪಾತೀರ್ನಿ. ಎಡ್ಡಂಡಿಗೆ ಜಾಗ ಎಡ್ಡಂಡಿಗೆ. ಜಾಗ ಎಡ್ಡೆ ಇತ್ತು ದಾದಲ್ಪೆರೆ ಖಾಲಿ ದಿವೊಂಡ್ರೆ ಖಾಲಿ ತಿರ ಮನ್ಪ ಕುಲ್ಲೆ ಪಕ್ಕಡೆ ಇದ್ದಿನ. ಅತಿಯ ಈ ಜೋಕೊಲ್ಡ ಪಂದು ಅವೇನೊಂಜಿ ಗೆತೊನ್ಗ. ಅಂದು ಮುಲ್ಪ ತೂ ಒಂಡ್ರೆ ಐನು ಒಂಜಿ ವಾಚ್ಮ್ಯಾನ್ ದೀಕ ಅಂದ 25 ಸಂತ ಯಾಕೆ ಎತ್ತದು ಐಕ್ ಒಂಜಿ ವಾಚ್ಮ್ಯಾನ್ ಮಾತಾತಿಗಿರ್ಲ ಅಂಚನೆ ಅಪ್ಪುನಿ. ನಮ್ಮ ಜೋಕ್ಲಿ ತೆತ್ತು ಪಾಡುವ ಜೋಕುಲು ನಂಗೆ ತೆತ್ತು ದಾದ ಪಾಡ್ದಂದ್ಕೇಂಡ ಐಕ್ ಉತ್ತರ ಇಚ್ಚಿ ಪರಪ ಲಕ್ಕೆರ್ತೀಚಂಡ ಆಂಕರ ತುಲೆಗೆ ಅಲ್ಲ ವಿದ್ಯೆನ ನೆನಪು. ಅಂದ ಕರೆಂಟ್ ಪೋಂಡ. ಹ್ಞೂ. ಯಬ್ಬಾ, ಅನ್ಬೋದು ಬಿಲ್ಲು ಕಟ್ಟೋದು ಬರ್ಪ. ಇರು ಬಿಲ್ಲು ಕಟ್ಟುನೇರು ದುಂಬು ಸುರುಟು ಮುಂಡು ಕಟ್ಲೆ ಹುಲ್ಲೆ ಅಲ್ಪ ಕರೆಂಟ್ ಬೋರ್ಡ್ ಬೊಲ್ಪು ತೋಚೇರಿಗೆ. ಬಿಲ್ಲು ಕಟ್ಟೋದುಂಡ. ಬಿಲ್ಲು ಕಟ್ಟದಿನಿ ಕುಲ್ಲೆ ಇದು ಮುಂಡು ಮತ್ತ ಒಟ್ಟು ಕಟ್ಟೊಂದು ಮತ್ತ ಐತಮ್ಮ ಒಂಜಿ ಸೊಂಟ ಬಲ್ಲು ಬಾರ್ದು ಬಿಡು ರಗಾಲೆಜ್ಜಿ ಅವು ಗಲಿಗಲಿಗೆ ಹೆಂಗೆ ತೂತು ಸಾಕಾತು ಅವು ಜಾರುನಿ ಯಾನ್ ಕಟ್ಟುನಿ ನರಕದ ಮತ ಎಲ್ಲ ಪಿತಾಯ್ತು ಅಕ್ಲು ಬತ್ತಂಡ ಭಾರಿ ಬಂಗ ನರಕ. ನಮಸ್ಕಾರ. ಒಂಬೆ ಬತ್ತಿ ದ್ರೋಬಟ್ಟಿ. ಎಂಚ ಉಲ್ಲಾರು? ಓ. ಎಂಚ ಉಲ್ಲಾರು ಅಂದ್ಕೇನಿ? ಅಲೇ, ಎಂಚ ಉಲ್ಲಾರ್ಗೆ? ರೋಬೋಟ್ ಏನಾ? ಬಕೈರ ఆయన ಅಮ್ಮೇನಾ ఆయన రోబోట్ ಏನಿ. ಆ ಆ ಆ ಆ ಈನಗೆ ಎನ್ನಿ. ಎಂಚ ಉಲ್ಲಾರ್ಗೆ? ಮನ್ನು ಎಡ್ಡೆ ಉಲ್ಲ ಮನ್ನು. ಇಂಗ್ಲ ಎಡ್ಡೆ ಉಲ್ಲಾಗೆ. ಓ, ಎಡ್ಡೆ ಉಲ್ಲಾರತ್ತ ಪೂರ ದೇವೇರಂದಯ್ಯ. ಈ ಹೆಂಗ್ ಪನ್ಪಣ ಅಂದ್ ಕಾತು ಅಂತ. ಒಕ್ಕ ಎಂಚ ಜೋಕುಲು ಪೂರ ಜೋಕುಲ ಫೋನ್ ಪೂರ ಬರ್ಪುಂಡ? ಬೈದನ್ ಬೈದನ್. ಬೈದ್ರ ಬೈದನ್. ಕಾಸು ಪೂರ ಕಾಣಬಿಡ್ರತ್ತ ಮಜಾ ಮಲ್ತೊಂದುಲ್ಲಾರ ಅಂದ ಕಾಸು ಇಡಕಲ್ಲ. ಈನಗೆ. ಅಯ್ಯ ಪನ್ಪುಣಿ ಜೋಕುಲ್ನ ಕಾಸು ಬೈದನತ್ತ ನನ್ನ ನಿಖಲ್ ಮಜಾ ಅಲ್ಪಲಿ ಜೋಕುಲು ಇಜ್ಜಾರತ್ತಾಗೆ. ಹಾ, ಹೋಯ್ ಹೋಯ್. ಓಡೆ ಕುಲ್ಲೇರ ನರಕ ಅಯ್ಯ ಬಗ್ಲು ಎಂದು ಮಜಾ ಅಲ್ಪಲಿ ಎಂದು. ಓಲ್ ಈ ಈ ಪ್ರಾಯಡು ಮಜಾ ಆತು ಸಾವು ಮಲ್ಪುಣಿ. ಮತ್ತು ರಜೆಟ್ ಬೋಲೆ ಉಂಡು ಇಂಚಿನ. ರಜಾಟ್ ಅವು ಬೇತೆ ಇದಾನೆ ಬತ್ತಿಂದಾನೆ. ಓ, ಎಂಕುಳ ಒಂಜಿ ಕಟ್ಟದ ಕೋರಿ ಉಂಡು ನಿಕ್ಲೆ ಬೋರ್ಡ್ ಅಂದ್ ಕೇಂದ್ರ ಬತ್ತೀನಿ. ಎಂಕ್ಲೆ ಕೋರಿ ಬರ್ಚಿ ಮುಲೊಂಜಿ ಬೋರಿ ಉಂಡು ಕೊನೊ. ಈನಗೆ. ಕೋರಿಗೆ ಕೋರಿಗೆ ನಂಗೆ ಬರ್ಚಾವು ಪಡೆ. ಹಾ. ಪೋಯ್ ಪೋಯ್ ಈ ಬಚ್ಚಿ ಬೇ ನನ್ನ. ನುಂಗಾಗ. ಹ? ನುಂಗಾಗ. ಕೋರಿ ನುಂಗ ಮೀನ್ ನುಂಗ ಅವನಕ್ಕೆ ಎಂದ ಕೋರಿ ನುಂಗ. ಓ. ನರಮನೆ ಮರಳು ಅತ್ತೋಡು ಈ ನಮ್ಮನೆ ಬತ್ತಾರೆ ಅಲ್ಲಿ. ಸುಕ್ಕ ಸುಕ್ಕ. ಕೋರ್ ಸುಕ್ಕ ಬಲ್ಲಿ. ಹಾ. ಕೋರ್ ನುಂಗ ನೋಡಿ ಕೋರ್ ನಾಜಾವ್ನಿ. ಆ ಜಾವ್ನು ಆ ಜಾವ್ನು. ಕೋರ್ ನುಂಗ ಭಾಷೆದ ಸಂತಾನ ಇಜ್ಜಿ. ಓ ತುಳು ಆತೇಳು ಮಕ್ಕಳಿಗೆ ಲೇ ಈ ಭಯ ಭಯ. ಇನಿ ಸೀರಿಯಲ್ ಉಂಡು ಟಿವಿದು. ಅವು ಪರ ಸಮ ನೆನಪು ಇತ್ತೆ ಪ್ರಾಯದಕಲು ಉಂದುವೇ ನೆನಪು ಸೀರಿಯಲ್ ದಲ ಬೊಕ್ಕ ಅಡೇ ಪೋಪುನ ಇಡೇ ಪೋಪುನ ಸೀರಿಯಲ್ ಇನ್ನು ಉಂಡು ಸೀರಿಯಲ್ ಓವು ಪಂಡ ಗೀತಾ ಗೀತಾ ಮುರಂತು ಇದ್ದಾರ. ಹಾ. ಗೀತಾ ಸೀರಿಯಲ್. ಅಲ್ಲಿ ಬತ್ತಲ್ಲ ಪೋದು. ಓಡಿ. ಗೀತಾ. ಅಲ್ಲಿ ಶೂಟಿಂಗ್ ಅದು ಇಲ್ಲಡೆ ಪೋದುಪ್ಪಾಲ್ ಇಡೇ ಬರೋಡು ಇತ್ತಲ್ಲ ಬೊಕ. ಅತ್ತು ಈನ ಮಂಡಗಿ. ಗೀತಾ ಸೀರಿಯಲ್ ಸೀರಿಯಲ್ ಧಾರಾವಾಹಿ ಧಾರಾವಾಹಿ. How ಅದೇ. ನೆನಪೆಡ್ಡೆ ಉಂಡು. ಏರ್ನ ಅಲ್ಲ ನಾನು ಆರ್ಮಿ ಬಂದಿನಿ. ನಿನ್ನ ವಣ್ಯ ಅನ್ನ ನಿನ್ನ ವಣ್ಯ ಐರ್ನ. ಎನ್ನ ಅಣ್ಣ ಯಾನ್ ಆರ್ಮಿ ಮೀನ್ ಭಂಡಾರ ಯಾನ್ ಯಾಪಲ ಆಲ್ಮೂಲಿ ಅವೇ ಇರೇನ್ ಯಾನ್ ಆರ್ಮಿ ಬಂದು ಅರ್ಥ ಆಂಡ. ಆವ್ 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 ಆವ್. ನಾನು ತಿಕ್ಕಿನ ಕಡೆ ಬಂದೊಚ್ಚಿ ಆರ್ಮಿ ಇಂದು. ಯಾವ್. ಬೊಕ ಎಂಕ್ ಪ್ರಾಯ ಹೆಚ್ಚಂದು ಎನ್ನೆ ತೂಪುನಕು ಹಿರಿಯರ್ ಧ್ಯಾನ ಆಜಿ ವರ್ಷ ಎಲ್ಯ. ಆ? ಹಿರೇ ಹಿರಿಯರ್ದು ಆಜ್ ವರ್ಷ ಎಲ್ಯ.